ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ಮಾತೆರೆಗ್ಲ ಯಾನ್ ಇನಿ ಅಂಗಾರೆ ಕಾಂಡೇಡ್ದಿಂಚಿದ ವೀಡಿಯೋನು ಸುರು ಮಲ್ತಂದುಲ್ಲೆ ಅಂಚನೆ ಕಾಂಡೇಡ್ದು ಒಂಜಿ ಬಯ್ಯ ಮುಟ್ಟದ ಒಂಜಿ ಫುಲ್ ವ್ಲಾಗ್ ವೀಡಿಯೋ ಇಂದು ಪನೊಲಿ. ಯಾನಿನಿ ಕಾಂಡೆ ತಿಂಡಿ ಕಪ್ಪ ರೊಟ್ಟಿ ಮಲ್ತಿನಿ. ಯಾನ್ ನೀರು ದೋಸೆಗಿಂದ ಅರಿನನೆ ತಿದಿತ್ತೆ ಬೊಕ ಯಾನೆನ್ಯ ನೀರು ದೋಸೆ ಮಸ್ತ್ ಟೈಮ್ ಆಪುಂಡು ಅಂಚ ಯಾನ್ ಕಪ್ಪ ರೊಟ್ಟಿ ಮಲ್ತಿನಿ. ಜೋಕುಲು ಶಾಲೆ ಪೋಪಿನ ಪೊರ್ತುಡು ಇಡೀ ದಿನ ಟೈಮ್ ಬೊಕ ವೇಸ್ಟಲ್ಲ ಆಪುಂಡು ಕಾಂಡೆಲೆಲ್ಲ ಹಾಕುದಂತೆ ಓದ್ಪಾರೆ ಪುರಪ್ಪುಡು. ಅಂಚ ಕಪ್ಪ ರೊಟ್ಟಿಗೆ ಯಾನ್ ಮುಲ ತಾರೈದ ಚಟ್ನಿ ಮಲ್ತೆ. ಅಂಚ ಯಾನ್ನ ಮೇರ್ಲ ಒಂಜೇ ಬಟ್ಟಲ್ಡು ರಡ್ಡ್ ದೋಸೆ ಪಾಡ್ದು ತಿನೊಂದುಲ್ಲ ಎನ್ನೊಡ್ಚಿ ಮೂಲು 4 ಕಪ್ಪ ರೊಟ್ಟಿ ತಿನ್ಪಲ ಬಂದು. ಅಂಚನೆ ಯಾನ್ ಮಧ್ಯಾಹ್ನ ಯಾನ್ ಮಾರಿಗುಡಿಕ್ ಪೋಡ್ ಬಂದು ಯಾನ್ ಪಿದಾಡ್ದೆ ಒಂತೆ ಬೇಲೆ ಮಾತಾಯ್ತು ಅಂಚೆ ನಡುಟು ಒಂತೆ ವೀಡಿಯೋ ಮಲ್ಪರೆ ಆತುಜಿ. ಮಾರಿಗುಡಿಕ್ ಯಾನ್ ಈ ಸೀರೆನ ತುತ್ತೋಡು ಬಂದು ನನ್ನ ಬಾರಿ ಇಷ್ಟದ ಸೀರೆ. ಯಾನ್ ಬೊಕ ದುವಿನಿ ಮಾರಿಗುಡಿಕ್ ಪೋರೆಗಿಂದು ಪಿದಾಡ್ದ ಯಾನ್ ಏಪಲ ಚೂಡಿದಾರ್ ಬೊಕ ಒಂದೇ ಡ್ರೆಸ್ಸೇ ಪಾಡ್ನು ಅಂಚ ಈ ಒಂಜಿ ಸೀರೆ ತುತ್ತಿಗೆ ಯಾನ್ ಹೆದಾಲ ಒಂದೇ ಡ್ರೆಸ್ಸೇ ಪಾಡ್ದು ಡ್ರೆಸ್ ಪಾಡ್ದು ಅವೇ ಪಾಡ್ನು ಬೊಕ ಬುಡ ಅದಕ್ಕೋಸ್ಕರ ಸೀರೆ ತುತ್ತಲ್ಲಿ ಮಾತ ಒಂದು ರಾಖಿ ಮಾತಿತ್ತೆ ಟೈಟ್ ಅವರ ಸ್ಟಾರ್ಟ್ ಆತುಂಡು. ದುಂಬು ಮಾತ ಪೊಲ್ಲು ದಿನ ಸೀರೆದ ರಾಖಿ ಇತ್ತೆ ಮಸ್ತ್ ಟೈಟ್ ಆವೊಂದುಂಡು ಐತೆ ಒಂಚೂರು ನಮ್ಮ ಸೀರೆ ಮಾತ ತುತ್ತುಂಡ ಅಂತ ಲಾಂಗ್ ಹಾಪುನಿದ್ದು. ಅಂಚೆ ಯಾನ್ ಬೊಕ ಬುಜಿ ಯಾನ್ ಬೊಕ ದುವಿನ ಇನಿ ಬಾಲ್ವಾಡಿ ಕಡ ಪುಡ್ದುಜಿ ದುವಿನ ಇತ್ತೆ ಲೆತೊಂದು ಪೋಡ್ ಬಂದು ಬಾಲ್ವಾಡಿಗೆ ಲೆತೊಂದು ಪೋಂಡ ಆಯ್ನ ಲೆತೊಂದು ಪೋದು ಬೊಕ ಎಂಕ ಆಯ್ನ ಲೆಸೊನ್ ಪೋನಾಗ ಅವಳು ವನ ಸಾದೆ ಆಪುಂಡು ಯಾನ್ ಪೋಪಿನಿ 12 1 ಗಂಟೆಡು ಇಂಚ ಗ್ಯಾಪುಡು. ಅಂಚ ಅಗಲೆಗ್ ಅವಳು ವನಸ್ಲ ಬೇಗ ಆಪುಂಡು ಬೊಕ ಕಾಂಡೆ ಬೇಲೆಲ್ಲ ಇತ್ತಂಡು ಮಾತ ಬೇಲೆಲ್ಲ ಆವಡು ಒಡೆಲ್ಲ ಪೋಡ್ ಪಂದಾಂಡ ಇಲ್ಲದ ಬೇಲೆಲ್ಲ ಆವಡು ಅದಕ್ಕೋಸ್ಕರ ಲೆತೊಂದು ಬರ್ತಿನ ಪೋಪಿನಂದ ಅವು ಒಂಜಿ ಟೈಮ್ ಮುಂದಾಪುಂಡು ಬಂದು ಇನಿ ಕಡ ಪುಡ್ದುಜಿ ಯಾನ್ ಬಾಲ್ವಾಡಿಗೆ ಬೊಕ ಯಾನ್ ಪೋಯೆ ಅಂಚ ಯಾನ್ ಮಾರಿಗುಡಿಕ್ ಪೋಂಜಿ ಒಂದು ಸಾಧಾರಣ ಒಂಜಿ ತಿಂಗಳು ಮುಟ್ಟ ಆಂಡದಾನೆ ಅಂಚ ಪೋಡಿ ಈತ ಕೈತಲಿತ್ತದು ಪೋರೆಗ್ ಆಪುಜಿ ನಮಕ್ ಅಂಚಿನಿ ಪೋದು ಬತ್ತನಂಚೆ ಸಮಾಧಾನ ಆಪುಂಡು. ಇತ್ತೆ ಎಂಕುಲು ಮಾರಿಗುಡಿಕ್ ಬತ್ತ ಮಾರಿಗುಡಿತ ಒಂಜಿ ಅಂಗಾರದಾನಿ ಮಾತ್ರ ಮೂಲು ದೇವೆರೆಗ್ ದರ್ಶನ ಪೂಜೆ ವನಸ್ ಮಾತ ಒಪ್ಪುಂಡು. ಅಂಚ ಯಾನ್ ಎಂಕುಲು ಬತ್ತದ ಮೂಲು ರಡ್ಡ್ ಪ್ರಸಾದ ಗೆತ್ತೊಂದು ಅಂಚನೆ ಎಂಕುಲು ಇತ್ತೆ ಪಿದಾಡಿಯ ಎನ್ನ ಒಂಜಿ ಜಿಮ್ಮಿಗ್ ಯಾನ್ ಒಡೆಗ್ಲ ಪಿದಾಡಿಯಡ ಬಾರಿ ಮಂಡೆ ಬೆಚ್ಚ ಆಪಿನಿ ಯಾನ್ ಬರ್ನ ಮುಟ ಒಡೆ ಪೋಯ ಏನೇನು ಅಂದಿಕ್ಕೆ ಏನೊಂದಿಪ್ಪಿ ದಾಯಪನ್ನಗ ಮೂಲು ಗಾಡಿ ಪತೊಂದು ಪೋತಲು ಒಡೆ ಪೋಯಲು ಪಂದ್ ಸತ್ಯವಾದಲ ಮನುಷ್ಯರ್ದ ಒಂಜಿ ನೂತು ಪಾಲಿ ಮೂಕ ಪ್ರಾಣಿಲೆ ಆ ಒಂಜಿ ತೋಜಿ ಏತು ಒಂಜಿ ಮೋಕೆ ಕೊರ್ಪ ಬೋಡಿಯಂಡ ನೀರ್ ಬೋಡ ಬೋಡ ನೀರು ಮಾರಿಗುಡಿಕ್ ಪೋದು ಬತ್ತ ಯಾನ್ಲ ದುವಿಲ ಒಂಜಿ ದಾದನ್ನಾಗ ನಾನು ಏಪಲ ಒಂಜಿ ಪೋನಾಗ ಒಂಜಿ ತಾರೆಯನ್ನು ಪತಂದು ಪೋಪಿನಿ ನಾನು ಎಡ್ಡೆ ನೀರ್ದ ತಾರೆಯನ್ನು ಪತೋಪಿನಿ ಪೆಜ್ಜಿದು ಇಲ್ಲದ್ದು ಅವ್ಳು ಬತ್ತಿನಾಗ ಕೂಡ ತಾರೆಯನ್ನು ಪಗತದು ನೀರು ದಾಂತಿನ ತಾರೆ ತಿಕ್ಕನೆ ಇಂಚಿನ ಮಸ್ತ್ ಬೇಜಾರಾಪುಂಡು ಎದ ಪೋಂಡಲ್ಲ ಅಂಚೆ ನಮ್ಮ ಕೊರ್ನೆ ತಾರೆ ನಮಗ್ ತಿಕ್ಕುಜಿ ಅಕ್ಕುಲು ದುವಿನೇ ತೂಪುರ್ಗೆ ಅಂಚ ಇನಿ ಒಂಜಿ ಆವು ಅಂಚೆ ಇನಿ ಒಂಜಿ ಮಾರಿಗುಡಿಕ್ ಪೋದು ಬತ್ತ ಇಂಚ ದುವಿನೊಂಜಿ ಜೆಪ್ಪುಡವಡಾಂಡ ಸಾಕಾಂಡ್ ಈ ಜೆಪ್ಪರೆಗೆ ಎన్ని ಜಮ್ಮ ಇಂಗ್ ನಿದ್ರೆ ಇಪ್ಪುಜಿ ಜೆಪ್ಪುಡ ಉಚ್ಚಿಂದ ಬನ ಇತ್ತಿ ಯಾನ್ ಪಂಡೆ ಪಾಯಸ ಸಮ ತಿಂತರ್ತಿ ಜೆಪ್ಪುಲೆ ಪಾಯಸ ತಿಂಡ ಅಮ್ಮಲ ಆಪುಂಡು ಇಂಪಡೆ ನಿಜವಾದ ಆಯನ ಬರೆಟ್ ಜೊತೆ ಎಂಕ್ಲು ಅಮ್ಮಲಾಂಡಾನ ಎಂಕ್ ಜೆಪ್ಪುಲಕ್ಕ ಇಜ್ಜಿ ದಾಯಪನ್ನಿಗೆ ಎಂಕ್ ನನ್ನ ಒಂಜಿ ಕಟ್ಟಕ್ಕೆ ಉಂಟುಂಡು ಆಸೆ ಅರ್ಧರೆ ಎಂಕ್ ಮಾರಿ ಮಲ್ಲ ಮಂಡೆ ಚೆನ್ನಾಗಿ ಎಂಕ್ ಉಂಟರ್ದು ನಾನು ಅಂಚ ಪಂದ್ಯಾನ ವಾಷಿಂಗ್ ಮಿಷಿನ್ ಒಂಜಿ ಕನೋಪುಜಿ ದಾಯಪನ್ನಾಗ ನಮ್ಮ ಕುಂಟರ್ದನಾಗ ನಮಕ್ ಕೈ ಕಾರು ಮಾತ ನರನಾಡಿ ಸಡಿಲಪ್ಪ ಅಂಚ ಅವು ಮಾತ ನಮ್ಮ ಕುಂಟಾರ್ದು ಇಂಚನೆ ಮಲ್ಪೊಡು ಯಾನ್ ಮಸ್ತ್ ಜನಂಡೆರೆ ವಾಷಿಂಗ್ ಮಿಷಿನ್ ಕಂಡ್ರೆ ಅಂದ್ ವಾಷಿಂಗ್ ಮಿಷಿನ್ ಕಂಡ್ರೆ ಕಾಸುಲ ಬೋಡತೀನಿ ಧರ್ಮ ಕೊರ್ಪೆರೆ ವಾಷಿಂಗ್ ಮಿಷಿನ್ ಕಂಡ್ರೆ ಅಂಚ ಕೊಂಡು ಮಾತ ಒಂಜಿ ಟಬ್ಬು ನಿಲ್ಕೆ ಕುಂಟುಂಡು ಒಂಜಿ ಟಬ್ಬು ನಿಲಿಕೆ ಕುಂಟುನು
ಫುಲ್ಲು ನೆನಪಿದ್ದು ಪೋತೀನಿ ಅಂಚಿತ್ತೆ ಸಾನ್ನಿಧ್ಯ ಸ್ಕೂಲ್ ಹಿಡ್ದು ಬರೋಡ್ದುಂಬು ಕುಂಟುಲೇನು ಮಾತ ಅರ್ಧದ ಬುಡೋಡೆಂಕ್ ಬೊಕ ಅಲ್ಲಿಗೆ ಬತ್ತಿ ಬೊಕ ಅಲ್ಲಿ ಬತ್ತಿ ಬೊಕ ಅಲ್ಲಿಗೆ ಓದ ಪವನ ಬರೆ ಪವನ ಅಲ್ಲೆಂತು ದುಂಬುದಲ್ಲಿ ಕತ್ತಿತ್ತಾರೆ ಮಸ್ತ್ ಓದುನ ಬರೆಪಿನ ಮಸ್ತ್ ಉಂಡು LKG UKG ಪಾಪ ಇಕ್ಲೆ ಗೊತ್ತಾದಕ್ಕೆ ಒಂದನೇ ಕ್ಲಾಸ್ ಮಸ್ತ್ ಹೆವಿ ಬಂದು ಮಸ್ತ್ ಹೆವಿ ಅವನುಂಡು ಅಲ್ಲಿಗಂತ ಲೋಡು ಅಲ್ಲೇ ಪಂದದ್ದು ಪಾಪ ಮಾತಾ ಜೋಕ್ಲೆಗ್ಲ ಪಂದ್ಯಾನ ಒಂಜಿ ರಡ್ಡು ಸಬ್ಜೆಕ್ಟ್ ಅನ್ನ ಮಲ್ಲೆಜ್ಜಿ ಒಂದು ಏತ್ ಸಬ್ಜೆಕ್ಟ್ ಏತ್ ಕ್ವಶನ್ ಏತ್ ಆನ್ಸರ್ ಓ ರಾಮ ಏತ್ ಒಂಜಿ ಸ್ಪೆಲ್ಲಿಂಗ್ ವರ್ಡ್ಸ್ ನಮ್ಮ ಶಾಲೆ ಪೋನವೆಲ್ಲ ನಮಕ್ ಆತೊಂಜಿ ಹೆವಿ ಇತ್ತುಜಿ ನನ್ನತ್ತ ಜೋಕುಲೆಗ್ ಓದು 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 ಪಂಪಿನ ಪ್ರೆಷರ್ ಡೇ ಅರ್ಧ ಜೋಕುಲು ಬಚ್ಚು ಅನ್ನೋದಾನೆ ಪಾಪ ಬಂಜಿಗುಲ ತಿಂದ್ರೆ ಬುಡ್ಚಿ ಅಂಚ ಇಂಕ ಅಲ್ಲ ಪರೀಕ್ಷೆ ಮುಗಿಯಲ್ ಮಟ್ಟ ಅಲ್ಲೆರ್ದು ಜಾಸ್ತಿ ಇಂಕ್ ಟೆನ್ಷನ್ ಆದ್ ಬರ್ತೀನಿ ಎನ್ನ ಮಂಡೆಡ್ ಒಂಜಿ ಕುದ್ದೆಗೊಳ್ದಿಲ್ಲ ಕಾತಲು ಯಾನು ನಾನು ಅಲ್ಲಿ ಬರಡ್ದು ಎನ್ನ ಮಾತ ವೇಲೆಲ್ಲ ಆವೋಡು ನಾನು ಉಪ್ಪು ಮಲ್ದಜ್ಜಿ ಕಾಂಡೆ ದಾಯಪನ ಮಧ್ಯ ನಡೆ ಪೋರೆತ್ತಂಡು ಅಲ್ಲಿಗೆ ಕಾಡೆ ಬೈಯಡ್ ಮಧ್ಯ ಉಪ್ಪುನೆ ಬೆಚ್ಚ ಮಲ್ತು ಕೊರ್ನಿ ನಾ ಇಲ್ಲಿಗೆ ಮಾತ ಗಂಜಿ ಪಾಡ್ತಿಜ್ಜಿ ನನ್ನ ಪಾಡ್ರೆಂಡು ನಾ ಇಲ್ಲಿ ಪಂಡ ಕಾಂಡೆ ದೋಸೆ ಪೂರ ಇತ್ತಲು ಪಾಡ್ತೇನೆ ಕಪ್ಪ ರೊಟ್ಟಿ ಮಾತ ಪಾಡಲು ಉಪ್ಪೆ ಕೆಲವರು ಒಂದು ಬತ್ತಿನಾಗ ಬಂತೇನೆ ನಾ ಇಲ್ಲ ಅದು ಇಂಚೆ ಸಪ್ಪುರ ಅಂದು ನಾ ಇಲ್ಲಿ ಕೋರಿದ ಪೀತಿಯಿಂದ ಸಪ್ಪುರಾತಿನಿಂದ ಆಗಲೇ ಗೊತ್ತು ಜಾಗಲು ಬಂಜಿ ಪಾಡಲಿಂದ ಸಪ್ಪುರಾತಿನ ಬಂತೇರು ಅಂಚ ನಮ್ಮ ನಾಯಿಲಿಗೆ ಏತು ಬಂಜಿ ಪಾಡುವ ಏತು ತುಂಬ ನಮಕ್ ಮಾತ್ರ ಗೊತ್ತು ಅಂಚ ಮಾತಿಲ್ ನಾವು ಆನಂದಗೊಳ್ಳ ಸಾಧ್ಯ ಇತ್ತು ಅಂಚ ಐತೆ ನಾಯಿಲೆಗಿತ್ತೆ ಓ ಥ್ಯಾಂಕ್ ಯು ಬೊಕ್ಕ ನಾಯಿಲೆ ನಂಜಿ ನಮ್ಮ ಅಂಚನೆ ಬುಟ್ಪನ ಐಕುಲ ನಮ್ಮ ಇಲ್ಲದ ಬಾಲೆದ ಅಕ್ಕನೆ ಅಂಚೈತೆ ನಾಯಿಲೆಗಂತೆ ಗಂಜಿ ಪಾಡುಡು ಬೊಕ್ಕ ಕುಂಟುನ ಅರ್ಧ ಪಾಡ್ನು ಬೊಕ್ಕ ಎನ್ನ ಪೆಟ್ಟಿಸ್ಟ್ ಮಾಸ್ಟರ್ ಲಕ್ಕಿಯಡ ಸಾಧ್ಯ ಇಜ್ಜಿ ಬೊಕ್ಕ ಆಯ್ಲ ಅಕ್ಕಿಯಡ ಆಯ್ನನೆ ಹಾಪುಂಡು ಅಂಚೆನಿ ಆಯ್ನ ಬಾಲ್ವಾಡಿಲೆಲ್ಲ ತಂದು ಪೋಂದೆ ಲಾಯ್ಕ್ ಆತ್ರ ನನಗೆ ವಾವ್ ಒಂಜಿ ಬಟರ್ಫ್ಲೈ ಒಂಜಿ ರಾವೊಂದು ಪೋಂಡು ಏತ್ ಮಲ್ಲ ಇಷ್ಟ ಮುಲೆನ್ನ ಕಿನ್ನು ದೀಪಿನಿಜ್ಜಿ ಅವೇನು ಮಾತ ಪತ್ತುನು ಏತು ಮಲ್ಲ ಈತು ಮಲ್ಲ ಉಂಡು ಬಟರ್ಫ್ಲೈ ಅವು ಎನ್ನ ಕಿನ್ನು ಇತ್ತೆ ಮೋಲು ಎನ್ನ ಕಿನ್ನತ್ತು ಯಾನ್ ಎನ್ನ ಬಂದಿತ್ತೆ ಮಾತೆಲ್ಲ ಆಸೆ ಅನ್ಪನು ಕಮ್ಮಿ ಅಲ್ದೆ ಅವು ಪುಚ್ಚೆ ಅಂಕಲ್ನ ಇಲ್ಲದ ಪುಚ್ಚೆ ಈ ಚಿಟ್ಟೆಲೇನು ಮಸ್ತ್ ಪಸದು ತಿನ್ಪುಂಡು ಪಾಪ ಎಲ್ಲೆಲ್ಲಿ ಏತೈತಿ ಚಿಟ್ಟೆಲು ಅವು ಮಾತ ಪತ್ತು ತಿನ್ಪ ಚಿಟ್ಟೆಲು ಇಲ್ಲದುಲ್ಲೆ ರಾತ್ರಿ ಡಾನಾಗ ಮಾತ್ರ ರಾಸಿ ಬಿಡುವ ಲೈಟ್ಗೆ ಅದೆಲ್ಲ ಆಯ್ಕಪ್ಲಲೆ ಪತ್ತಾರೆ ಒಂಜಿ ಅಲವೀರಗ್ 3-4 ವರ್ಷ ಉಂಡು ದಾದನ ಅವು ಅಂಚನೆ ಉಂಡು ಇಟ್ಟು ಪುಳ್ಳೆ ಮದೀತನ್ ಮಾತ್ರ ಇತ್ತೆ ನಾಯಿಲೆಗ್ ತುಲೆ ಒಂಜಿ ಬಾಜನಾಡು ಮುಕ್ಕಾಲ್ ಬಸಿ ಬಾಜಂದಾತ್ ನುಪ್ಪೆ ಉಂಡು ಐಕ್ ಪತ್ಪೆದ ಕೈಪು ಅಂತ ಉಪ್ಪು ಪಾರ್ದು ಮುರೆಕಾದ ಐಕ್ಲೆಗ್ ಪಾಡ್ನು ಅಗಲಿಗ್ ತರಕಾರಿ ಆಪುಜಿ ಅಗಲಿಗ್ ಮೀನು ಕೋರಿದ ಮಾತ ಇತ್ತಲ ಕಮ್ಮೆನಡು ರಪ್ಪನ್ ಉಪ್ಪು ಖಾಲಿ ಐನನೆ ಗೊತ್ತಾಪುಜಿ ಅಂಚೈತೆ ಒಂತೆ ಬಂಜಿಗ್ ಬಡವುಲಂತೆ ಆತನಂತೆ ಗಂಟೆ ತಡ ಅಂಡಿನಿ ಪಾಡ್ನಾಗ ಕಾಂಡೆ ದೋಸೆ ಇತ್ತು ನಿಜಿ ನಾನು ಕಾಂಡೆ ಮಧ್ಯಾಹ್ನನೇ ಪಾಡುವೆ ಅಂಚೆನಿ ತಡ ಅಂಡು ರಾಮ ದೇವರೇ ಯಾನು ಮೂಜೆರೆಗ್ ಸುರು ಮಲ್ದೆ ಕುಂಟ್ಲೇನು ಮಾತ ಅರ್ಧರೆ ಅಂಚ ಮೂಜೆರೆಗ್ ಸುರು ಮಲ್ದಿನ ಗಂಟೆಗೆ 4 ಅನಗ ಮಾತ ಅರ್ಧದು ಮುಗಿಡು ಇತ್ತೆ ಇಂಚ ಕುರ್ವೇಡು ಮಾತ ಕುಂಟ್ಲೇನು ಅರ್ಧದು ನೆಕ್ ಪಾಡ್ದೆಲ್ಲ ಉಂಬುದು ಮೂಲೊಂಜಿ ತಿರ್ತುಡು ಇಂಚ ಕಲ್ಲುಪ್ಪರೆ ಪೋದು ಲಾಯ್ಕಾಂಡೆಂಕ್ ಅಲ್ಲಿ ತಿರ್ತುಡು ಕಲ್ಲು ಮೇರು ಮಲ್ತೀನಿ ಮರಿಯೆಲ್ಲ ಗುಲೆ ಆಡ್ದುಲಕ್ಕ ಬೊಕ ಇಂಚ ಮಾತ ಗೋಡೆ ಉಂಡನ್ ಮಾತೆರ್ಲ ಉರು ಮಲ್ಪೊಡ್ಚಿ ನಾ ಕಂಡನಿ ಏಪಲ ಪನ್ಪೆರ್ ಈ ಒಂದು ಕಿಚನ್ ದಲ್ಪ ಗೋಡೆ ಮಾತ ನರಕ್ಕೊಂಡು ಈ ಕಿಚನ್ ಒಂದು ವಿಡಿಯೋ ಮಲ್ಪೊಡ್ಚಿಂದ ಏಪಲ ಅನ್ಪೆರ್ ನಮ್ಮ ಇಲ್ಲು ಪನ್ನಿ ಬೊಕ ಇಂಚ ಒಪ್ಪುಂಡು ನಮ್ಮ ಅಂಚನೆ ವಿಡಿಯೋ ಮಲ್ಪರೆ ಹಾಪುಂಡು ಅವು ಗೋಡೆಲೇನು ಮಾತ ಮರೆ ಮಾಚಿದ್ ವಿಡಿಯೋ ಮಲ್ಪರೆ ಎನಡ ಸಾಧ್ಯ ಇಜ್ಜಿ ಅತ್ತಡ ಅವು ಗೋಡೆನು ಮಾತ ನಮ್ಮ ಲಾಯ್ಕ್ ಮಲ್ತದು ದೆಕ್ಕದು ಮಾತ ಒಂಜಿ ಪೈಂಟ್ ಪಾಡುಡು ಪಂದುಲ್ಲ ಐಕ್ ಸಮಯ ಸಂದರ್ಭ ನನ್ನಲ್ಲ ಬೈದಜಿ ಕೂಡುದು ದಾಯಪನ್ನಾಗ ಐಕ್ ಒಂತೆ ಜನ ಮನಿಲ ಬೋಡು ಅಂಚನೆ ಇಲ್ಲೆಲ್ಲ ಒಂದು ಗೋಡೆಲೇನು ಮಾತ ದೆಕ್ಕರೆಂಡು ದೆಕ್ಕದು ಪೈಂಟ್ ಪೂರ ಪಾಡ್ರೆ ಉಂಡು ಈ ಸಲ ಪರ್ಬೋಗು ಆವೋಡು ಪನ್ಪಿನ ಒಂಜಿ ಇತ್ತಂಡು ನನಗೆ ಗೊತ್ತಜ್ಜಿ ದೇವಿಯರ್ನ ದಯೆ ಏನು ಚೊಪ್ಪುಂಡು ಬಂದು ನಮ್ಮ ಎನ್ನಿಲಕ್ಕನೆ ದೇವರನ ದಯೆಲ ಬೋಡಿಗೆ ಅಂಚ ಕಿಚನ್ ರೂಮ್ ಒಂಜಿ ಹೊಸತೊಂಜಿ ಎಡ್ಡೆ ಲುಕ್ ಬರೋಡು ಬಂದು ದಾಯಪನ್ನ ದುಂಬು ಮಾತ ದಿಕ್ಕೆಲಿತ್ತಂಡು ದಿಕ್ಕೆಲಿಗ್ ಸೂಮಂತ ಎತ್ತೆರು ಅಂಚ ಐತ ನೆಟ್ ಪುಗೆಟ್ ಮಾತ ಇಡೀ ಇಲ್ಲು ಮಾತ ಕಪ್ಪೆ ಎರ್ದು ಪೋಯ್ನಿ ಅವಳ ಕಿಚನ್ ರೂಮ್ ಎಂತು ಅಂತೆ ಪೈಂಟ್ಲ ಕಪ್ಪೆ ಪಾಡ್ದಿರ್ಗೆ ಪೊರ್ತುಡು ಅಂಚಾದ್ ಅವು ಕಪ್ಪು ಪೈಂಟ್ಲೇನು ಮಾತ ಕಿರೆಪರೆ ದೆಕ್ಕರೆ ಯಾಕಂತೆ
ಬೇಲೆ ಮಸ್ತ್ ಉಂಡು ಬೇಲೆ ಒಂತೆಜ್ಜಿ ಬೇಲೆ ಮಸ್ತ್ ಉಂಡು ಅಂಚ ಈ ಒಂಜಿ ಗೋಡೆಲೆ ಮಾತ ಏರ್ಲ ಎಂಕ್ ನಿಜವಾದ ನಾಚಿಗೆ ಮನ್ಪಿನೆಜ್ಜಿ ಮೇರೆಗೆ ನಾಚಿಗೆ ಅಪ್ಪನಿಗೆ ದಾಯಗನ್ ಗೊತ್ತುಜಿ ನಿಜವಾದ ಪರತ್ ಇಲ್ಲೇ ಎಡ್ಡೆ ಇಲ್ಲಿಂದ ಮನ್ಪೆಯಾನ ಹೊಸ ಇಲ್ಲಡಿತ್ತಿನ ನೆಮ್ಮದಿ ಮಾತ ಪರತಿಲ್ಲಡು ಉಪ್ಪುಂಡು ನೆಮ್ಮದಿ ಮಾತ ಉಪ್ಪುಂಡು ಅಂಚ ದಾಯ ಪನ್ನಾಗ ಹೊಸ ಇಲ್ಲಡ ಅಂಡ ಗೋಡೆ ಎಡ್ಡೆ ಗೋಡೆ ಉಪ್ಪುಂಡು ಚೂರೇನ ಬೆಂಕಿ ಬಿಟ್ಟಿಗೆ ಗೋಡೆ ಅಂಚಾಣಿ ಇಂಚಾಣಿ ಇಂದು ನಮ್ಮ ಪನ್ನದ ಉಪ್ಪು ಅಂಡ ಪರತ್ ಇಲ್ಲಡ ಅಂಚ ಪರತ್ ಪಂಡ ಪೂರ ನರಕ್ಕನೆ ಉಪ್ಪುಂಡು ಅಂಚದು ನರಕ ಅಂಡದಲ್ಲ ಅದು ಕ್ಯಾರ ಆಪುಜಿ ಅಂಚ ಗೋಡೆನ ಮಾತ ಪೊರ್ಲು ಮಲ್ತನ ಕುಲ್ಲಡ ಸಾಧ್ಯ ಇಜ್ಜಿ ಇಲ್ಲನ ಪೊರ್ಲು ಮಲ್ತ ನಿರ್ಮಲ ಮಲ್ತನ ದಿವರ ಸಾಧ್ಯ ಉಂಡು ಅಂಚ ಏನ ಕಂಡನಿಗೆ ವಾರಿ ಒಂಜಿ ಮಲ್ಲ ಒಂದಿಗೆ ಅಂಚ ಯಾನು ಬಂತೀನಿ ಕೈಕ್ಯಾನ ನಿಗಲೆಗೋಸ್ಕರ ಬನ್ನಿ ಏರ್ಲ ಒಂಜಿ ತೆಲ್ಪೋಡ್ಸಿ ಈಗ ಅಲ್ಲಿ ಇಲ್ಲಾಗ ತೆಲ್ಪೋಡ್ಸಿ ಬಂದು ಅಂಚ ಮತ್ತೆ ದುವಿ ಸಾನ್ನಿಧ್ಯ ನಿತ್ಯ ಲೆತ್ತೊಂದು ಬರ್ರಂಡು ಪೋಯೆ ಅಕ್ಕನ ಲೆತ್ತೊಂದು ಬರ್ರೆ ಪೋಯೆ ಬಾಕಿಲು ಮಾಡಲಿ ಮೂಲು ದುವಿ ಚಪ್ಪಲ್ ಉಂಡು ಚಪ್ಪಲ್ ಮಾಡಿಯಾ ಯಾವ ಅರ್ಪಜಿತ್ತೆ ಚಪ್ಪಲ್ ಮಾಡಿದ್ದೆ ಮಲ್ತಿದ್ದಿಲ್ಲ ಹಾಂ ಕೃಷ್ಣನ ತೂನಿಸ್ತೆ ಕೃಷ್ಣನ ತೂದು ಮುಜು ಜೋಕುಲ್ನ ಐತೆ ಟಿವಿ ತೂ ಬೋರ್ಡ್ ಪನಾಗ ಟಿವಿ ಬೋರ್ಡ್ ಪಕ್ಕ ಬಚ್ಚಿ ಆನ್ ಜೋಕುಲ್ಗೆ ಜೋಕುಲ ಆನ್ ಜೋಕುಲ್ನ ಮತ್ತೆ ಕರೆಕ್ಟ್ ಅದು ಬಂಡಿ ನನ್ನ ಮಗಳನ್ನ ಬಂದ್ ಮಲ್ತೆ ವರ್ಪುನು ಎಕ್ಕಡೆ ಶುರು ಮಲ್ದೆ ಅಕ್ಕನ ಬಸ್ ವರ್ಪುಂಡು ಇಂದು ಯಾನ್ ಇರ್ರ ಮಗಲೇ ತಿರ್ತು ತೂಲೆ ಯಾನ್ ಒಂದು ಕುಂಟಾರ್ದದು ಒಂತೆ ಕುಂಟಾರ್ದದು ಆನಗನೆ ಶುರು ಮಲ್ದೆ ಬ್ಯಾಂಡ್ ಬದ್ದಡು ಲಕ್ಕದು ಅಂಚ ಬೊಕ ಟಿ ವಿ ಚಾಲು ಮಲ್ತದು ಕುಲ್ಲ ಈಜಿನ ಪಿದೇಡು ನಾಯಿದೊಟ್ಟುಗು ಬೊಕ್ಕ ಪಿದೇಡು ಮಾತ್ರ ತೊಪ್ಪಿ ಕಾಡಿ ಸಿಸ್ಟರಿಗೆ ಮಂತೇರು ಸಾರಿ ನರ್ಸ್ ಸಿಸ್ಟರ್ ಬಂದ್ರೆ ನರ್ಸ್ ಬನ್ನೋಡ್ಗೆ ಆಗದೆ ಸಿಸ್ಟರ್ ನಮ್ಮ ಇಂಚಲನ್ಪ ಆರು ನರ್ಸ್ ಬಂದಿತ್ತೇರು ಈರ್ದಾಗಿ ನಾಯ್ದ ಬರಿಕ್ ಬಿಡ್ತೀನಿ ನಾಯಿನಿಂದು ಯಾಕೆ ಮಂಡೆ ನಾಯ್ದ ಬರಿಕ್ ಹೆಂಗೆ ಬಿಡ್ರೆ ಮರ್ಲಂದು ಬೆಚ್ಚಡೆ ಅಂತೀನಿ ದಾಯಿ ಪನ್ನಾಗ ನಾಯ್ದ ಬರಿಕ್ ಒಂಜಿ ಅಪ್ಪೇನಲ್ಲಿ ಪೋ ಅಂದು ಬಿಡ್ಪೇನೆ ಅಂಚ ಬನ್ನಿ ಹೊರ ಫ್ಲೋಟ್ ಬರ್ಪುಂಡು ಹೊರರ ಬೊಕ ನಮ್ಮ ಏತಿಂದು ತೂಪ ಜೋಕ್ಲೇನು ಅವು ಕೆಲವೇರು ಒಟ್ರಾಸಿ ಪಾತಿರ್ದು ಬಿಡ್ತೀರು ಅಂಚ ಬೊಕ ಯಾನು ನೀವು ಟಿ ವಿ ಚಾಲು ಮಲ್ತು ಕುಲ್ಲ ಅಂದ್ಬಿಡ್ನಿ ಆಡಲಕ್ಕೆ ಏನು ಚೂರು ತುಪ್ಪಿ ಬೊಕ ಶುರು ಮಲ್ಪಿ ಅಂದೆ ತುಲೆ ಎಂಕಲ್ಲ ಮುಲ್ ನೇಚರ್ ತುಲೆ ಏತು ಶೋಕು ತೋಜು Our hearts beat to the city streets. We began to feel the fire. We rise like tall buildings as the chemicals ಸಾನ್ನಿಧ್ಯ ಬಂದಳು ಸ್ಕೂಲಿಂದ ಲೀಡರ್ ಸಾನ್ನಿಧ್ಯ ಲೀಡರ್ಗಿನಿ ತುಲೆ ಎಂಕಲ್ಲ ತುಲೆ ಮೂಲೆ ಏತು ಲಾಯ್ಕದ ಗಾರ್ಡನ್ ಈಗಲೂ ಒಡೆ ಮಾತ ನೆಕ್ಕು ಮಾತ ಮಡಿಕೇರಿ ಅಡೆ ಮಾತ ತಿರ್ಗೊಡ್ಚಿ ಕೂರ್ಗು ಮಂದು ಇಡೆ ಬಲ್ಲೆ ಎಂಕಲ್ಲ ಅಂಚಿ ಮಾತ ಲಾಯ್ಕೊಂಡ್ಸಿ ಮತ್ತು ನಡು ಪೀರಿಯಡ್ ನಾನು ಒಂಜಿ ಈಗಲೇ ಫೋಟೋಶೂಟ್ ಮಾತ ನೆಟ್ಟನೆ ಆಪು ನಡುಟು ಪೋದು ಉಂತುಂಡು ಮಾತ್ರ ಉಂಡು ಏನೇ ಇಜ್ಜಿ ಬಂದ್ರೆ ಆಪುಜಿ ಮಾತ್ರ ನಡುಟು ಉಂತುಲ್ಲ ಲಾಯ್ಕು ಫೋಟೋಶೂಟ್ ಮಲ್ಪರೆ ಆಪು ಈಗಲೇ ಓ ಮೂಲೊಂಜಿ ಒಂಥರ ಅಕ್ಕ ಬತ್ತಿನ ಹತ್ತು ಈ ಮನೆ ಬಂದೆ ಕೊಲ್ಲುದುವಿ ಮಾರಿಗುಡಿತ ಪ್ರಸಾದ ಯಾನು ಏಪಲ ಒಂಜಿ ಮಾರಿಗುಡಿಗೆ ಪೋಂಡ ಗದ್ದಿಗೆ ಪೂಜೆ ಒಂಜಿ ಕಟ್ಟವೆನೆ ಅಂಚ ಮಾರಿಗುಡಿತ ಪ್ರಸಾದ ಒಂಜಿ ಮಂಜೋಲ್ದ ಬೊಕ ಕೆಂಪು ಗಂಧ ಕೊರ್ಪೆರ್ ಅಂತೆ ಪೂ ಮಾತ ಪಾಡ್ದು ಅಂಚನೆ ಇಟ್ಟು ಒಂಜಿ ಲಡ್ಡುಲ ಉಪ್ಪುಡು ಪ್ರಸಾದದೊಟ್ಟುಗು ಅಂಚನಿತ್ತೆ ಬಯ್ಯಡಿತೆ ಯಾನು ನುಪ್ಪು ಮಲ್ಪೊಡು ಪಂದು ಮಧ್ಯಾಹ್ನಡ್ ಮಾರಿಗುಡಿಟು ಒನಸಿತ್ತು ಅಂಚ ಬೊಕ ಒಂತೆ ನಾಯಿಲೆಗ್ಲ ಪೂರ ನುಪ್ಪು ಇತ್ತುಂಡು ದುಮ್ನನಿ ಬಯ್ಯದ
ಅಂಚೆ ಏನೈತೆ ಎಲ್ಲೆಗ್ ನನ್ನ ಕಾಂಡೆಗ್ಲ ಆಪುಂಡು ಸಾನಿಧ್ಯಗ್ ಟಿಫಿನ್ಗ್ ಅಂಚನೆ ಬಯ್ಯಗ್ಲ ಮನಸ್ಸು ಆಪುಂಡು ಪಂದ್ ದಿಕ್ಕೇಳಿ ನೀ ಮಲ್ತಂದುಲ್ಲೆ ದಿಕ್ಕೇಳ್ಡು ಪಂದೆ ಮಸ್ತ್ ಸಮಯ ಅಂಡಿಂದು ಪನೋಲಿ ಐತಾರದಾನಿ ನಾನು ದಿಕ್ಕೇಳ್ಡು ಮಲ್ಪುವೇನು ಅವು ಬೊಂಡ ಬೊಕ ವಾರ ಇಡಿಲ ಸಾನಿಧ್ಯಗ್ ಟಿಫಿನ್ಗ್ ಆವಡತ್ತ ಪಂದು ನಾನು ದಿಕ್ಕೇಳ್ಡು ಮಲ್ಪುಜಿ ಕುಕ್ಕರ್ಡೆ ಮಲ್ಪುನು ಈ ದಿಕ್ಕೇಳ್ಡೆ ನುಪ್ಪು ಮಲ್ಪುವೆ ಪಂದು ಎನ್ನದೆ ದಾಯ ಪನ್ನಗ ದಿನಾಲ ಕುಕ್ಕರ್ದ ನುಪ್ಪು ಉಂಡ್ರೆ ಒಂದೊಂದು ಸಾಕಾಂಡು ಬೊಕ್ಕೊಂಜಿ ವಿಷಯದಾದ ನನಗೆ ಇನ್ನೊಂದು ಸಬ್ಸ್ಕ್ರೈಬರ್ ಎಂಕೊಂಜಿ ಕಮೆಂಟ್ ಪಾಡ್ದೇರು ಕಾಡೆದೊಂಜಿ ವೀಡಿಯೋಡು ಅರ್ನ ಕಮೆಂಟ್ ಆರೊಂಜಿ ಸಜೆಷನ್ ಕೇಂದಿತ್ತೇರು ಅರ್ನ ಅಕ್ಕಗ್ ಅಂಚೆ ಯಾನ್ ಸುರುಕು ಅದು ಏನನ್ಪೆನಗೆ ಯಾನ್ ಎರೆಗ್ಲ ಸಜೆಷನ್ ಕೊರ್ರೆಗೆ ಅಂದಲ ಮಲ್ಲ ವ್ಯಕ್ತಿಯತ್ ಅಂಡಲ ಒಂಜಿ ಅದಕ್ಕೆ ಎಂಡೇರು ಪನ್ಪಿನೆಗೆ ಯಾನ್ ಒಂಜಿ ಪನ್ಪೆ ಅಂಡ ಸಜೆಷನ್ ಆತು ಏನನ್ನು ಗೊತ್ತು ಜಿಂಕಲ ದಾಯಪನ್ನಾಗ ಅಗಲ್ನಗಲ್ನ ಲೈಫು ಅವು ಅಗಲಗಲಿಗೆ ನಮ್ಮ ಒಂಜಿ ಪಂಡ ಜಾಸ್ತಿ ಆಪುಂಡು ಒಂಜಿ ಪಂಡ ಕಮ್ಮಿ ಆಪುಂಡು ಅದಕ್ಕೋಸ್ಕರ ಆರು ಪನ್ನಿತ್ತೇರು ಒಂಜಿ ಕಮೆಂಟೆಡ್ ಅದಾದನ್ನಾಗ ಎನ್ನ ಅಕ್ಕಗ್ ಮದ್ಮೆ ಅದು ಒಂಜಿ ತಿಂಗಳ ಅಂಡ್ ಅರೆಗ್ ಮದ್ಮೆ ಅದು ಒಂಜಿ ತಿಂಗಳ ಆಯ್ನಿ ಮಾತ್ರ ಅಂಚನೆ ಯಾರು ಕಂಡನಿಲ್ಲಡ್ ಮಸ್ತ್ ನರ್ವಸ್ ಆಪೇರು ಅಂಚನೆ ಯಾರು ಅರ್ನ ಮಾಮಿ ಅಂತೆ ಸ್ಟ್ರಿಕ್ಟ್ ಅಂಚನೆ ಅರ್ನ ಕಂಡನಿಲ್ಲು ಅಂತೆ ಕೈತಲ್ ಕಂಡನಿಲ್ಲದಾಗುಲು ಮಾತ ಫ್ಯಾಮಿಲಿ ಕೈತಲ್ಗೆ ಅಂಚಂತೆ ನರ್ವಸ್ ಆತಿರ್ಗೆ ಯಾಂದ್ ಆದನ್ ತಿನ್ಪನ್ನಾಗ ಸುರುಕಾದು ಮದ್ಮೆದಾರು ಒಂಜಿ ತಿಂಗಳ ಆಯ್ನಿ ಮಾತ್ರ ಅಂಚಾದು ಅರೆಗೊಂತೆ ನರ್ವಸ್ ಆಪಿನ ಸರ್ವೇ ಸಾಮಾನ್ಯ ದಯಪನ್ನಾಗ ಮದ್ಮೆ ಆಯ್ನ ಪೊಣ್ಣು ಒಂಜಿ ಇಲ್ಲಗೆ ಅಡ್ಜಸ್ಟ್ ಆವಡ್ ಪಂದಾಂಡ ಅಲ್ಲಿಗೆ ಒಂಜಿ ವರ್ಷನೇ ಬೋರ್ಡ್ ಮಿನಿಮಮ್ ಅದು ಅಂಚ ಅಲ್ಲಿ ನರ್ವಸ್ ಆಪಿನ ಸಾಮಾನ್ಯ ದಯಪನ್ನಾಗ 10 ಜನ ಅಲ್ಲಿಗೆ 10 ಜನಕ್ಲೇನು ಮಾತ ಅಲ್ಲಿ ಅರ್ಥ ಮಲ್ತೊನೋಡು ಅಲ್ಲೇನು ಆಗುಲು ಅರ್ಥ ಮಲ್ತೊನೋಡು ಒಂದು ಅಟಿಲ್ ಮಲ್ತಿನ ಇಂಚ ಆಂಡ ಅವು ಅಟಿಲ್ ಮಲ್ತಿನ ಅಂಚ ಆಂಡ ಅವು ಸರಿ ಆಂಡ ಒಂದು ತಪ್ಪಾಂಡ ನೆಕ್ಕದಾದ ಪನ್ಪೆರ ಐಕ್ಕದಾದ ಪನ್ಪಿನ ಒಂಜಿ ಆಲೋಚನೆ ಡ್ಯಾಲ್ ನರ್ವಸ್ ಆಪಿನ ಸಹಜ ದಯಪನ್ನಾಗ ಒಂದು ಎನ್ನ ಒಂಜಿ ಮನಸ್ಥಿತಿ ಅಂಚ ಆದಿತ್ತಂಡು ಯಾನ್ ಆದಿತ್ತಜಿ ಪನ್ಪುಜಿ ಯಾನೊಂಜಿ ಬತ್ತಿ ಪೊಣ್ಣು ಒಂಜಿ ವರ್ಷ ಎಂಕ್ ಬೋಡಾತುಂಡು ನರ್ವಸ್ ಪನ್ಪಿನೇನು ಸ್ಟಾಪ್ ಮಲ್ಪರೆ ಎಂಕಲ ನರ್ವಸ್ ಪನ್ಪಿನ ಇತ್ತುಂಡು ಪ್ರತಿ ಒಂಜಿ ನಮಕ್ ಯಾನ್ ಪಂಡ ಬತ್ತಿನಿ ದೈವದಿಲ್ಗ್ ಬತ್ತಿನಿ ಆಂಡ ಅಂಚ ಕೆಲವೊಂಜಿ ಕ್ರಮ ಉಂದು ಮಾತೊಪ್ಪುಂಡು ನಮ್ಮ ಅವು ಮಲ್ತನ ಸರಿ ಒಂದು ಮಲ್ತನ ತಪ್ಪ ಪನ್ಪಿನ ನಮಕ್ ಅರಿವಿತ್ತಜಿ ಅಂಚ ನಮ್ಮ ಬತ್ತಿನ ಪೊಣ್ಣಲೆಗ್ ಒಂಜಿ ಬೇತೆನೊಂಜಿ ಅಗಲ್ನ ಇಲ್ಲಡ್ದು ನನೊಂಜಿ ಇಲ್ಲ ಬರೋಡು ಪಂದನು ಬೇತೆನೊಂಜಿ ಎಕ್ಸ್ಪೀರಿಯನ್ಸ್ ಇಂದು ಪನೊಲಿ ಅಂಚ ಅಲ್ಲಿ ನರ್ವಸ್ ಆಪಿನ ಸಹಜ ನರ್ವಸ್ ಮಾತ ನಮ್ಮ ಕಮ್ಮಿ ಮಲ್ಪುಡು ಪಂದನು ಒಂಜಿ ವರ್ಷ ನಮಕ್ ಮಿನಿಮಮ್ ಬೋಡೆ ಅಂಚ ನರ್ವಸ್ ಮಾತ ಕಮ್ಮಿ ಆಪುಂಡು ಮಾಮಿ ಸ್ಟ್ರಿಕ್ಟ್ ಉಲ್ಲೆರಿಂದು ಪಂಡರು ಮಾಮಿನಗುಲು ಕೆಲವೆರು ಸ್ಟ್ರಿಕ್ಟ್ ಉಪ್ಪೇರು ಅಂಡ್ ಎನ್ನ ಮಾಮಿ ಸ್ಟ್ರಿಕ್ಟ್ ಇತ್ತಜರಿ ಯಾನ್ ಸತ್ಯ ಅನ್ಪೆ ಎನ್ನ ಮಾಮಿ ಮಸ್ತ್ ಪಾಪ ಇತ್ತೇರು ಮಾಮಿಲ ಪಾಪ ಇತ್ತೇರು ಪಕ್ಕ ಯಾನ್ಲ ಮಾಮಿಡದಲ್ಲ ಆ ತುಂದು ಮಲ್ಪರೆ ಪೋತುಜಿ ಕೆಲವರ ನಮ್ಮ ಒಂಜಿ ಉನ್ಪಿನ ತಿನ್ಪಿನ ವಿಷಯಡ್ ಒಂಚೂರು ಯಾನು ಎನ್ನ ಮಾಮಿ ಕಿರಿಕಿರಿ ಮಲ್ತೈತೆ ತಿನ್ಲೆ ಪತ್ಲೆಂದು ಬುಂಡ ಎನ್ನ ಮಾಮಿ ಮಸ್ತ್ ಪಾಪ ಮಸ್ತ್ ಪಾಪ ಅಂಚಿನ ಮಾಮಿ ತಿಕ್ಕಿನ ಎಂಕ್ಲ ಒಂಜಿ ಪುಣ್ಯನೆ ಎಂದು ಪನ್ಪೇನು ಅಂಚ ಮಾತಿರ್ನಲ ಇಲ್ಲದ ಮಾಮಿನಗುಲು ಪಾಪ ನೆಪ್ಪೊಡು ಅತ್ತು ಜೋರೆಪ್ಪೊಡಿಂದ ಅಲೆಜ್ಜಿ ಕೆಲವು ಮಾಮಿನಗುಲು ಸ್ಟ್ರಿಕ್ಟ್ ಉಪ್ಪೇರು ಫಸ್ಟುಡು ಎನ್ನೊಂಜಿ ಫ್ರೆಂಡ್ ಇತ್ತಿರು ಆರ್ಲ ಎಂಕ್ ಕಾಲ್ ಮಲ್ತಿತ್ತಿರು ದುಂಬು ಎನ್ನ ಮಾಮಿಂಚಿ ಸ್ಟ್ರಿಕ್ಟ್ ಅರೆಗೆ ಯಾನ್ ಜಾಸ್ತಿ ಕಾಲಿಡ್ ಬಾತಿದೆ ಬಲ್ಲಿಗೆ ಯಾನ್ ಪಿದೆ ಬದ್ ಬೆಂಡ್ರೆ ಬಲ್ಲಿಗೆ ಅಂದು ಬೊಕ್ಕದಾದ ಅನ್ಪಣ್ಣಗ ಅರ್ನನ ಯಾನಿರಿಗೆ ಉದಾಹರಣೆ ಕೊರ್ಪೆ ಬೊಕ್ಕದಾದ ಅನ್ಪಂಡ ಅರ್ನ ಒಂಜಿ ಡೆಲಿವರಿ ಆದ ಅರೆಗೆ ಒಂಜಿ ಬಾಲೆ ಇಪ್ಪಕ ಬಾಲೆದ ಮೋನೆ ತೂದು ಈ ಮಾಮಿ ಪನ್ಪಿನಾರು ಮರ್ಮಲ್ನ ಮೆತ್ತಿತ್ತು ಸ್ಟ್ರಿಕ್ಟ್ ಪೂರ ಕಮ್ಮಿ ಆದು ಮರ್ಮಲೆಡ ಮಗಲ್ ನಕ್ಕನೆ ತೂವರೆ ಸುರು ಮಲ್ತಿರು ಒಂದೊಂಜಿ ಉದಾಹರಣೆ ಅಂಚ ಒಂಜಿ ಲೈಫ್ ಅಂಚ ಆದು ಪೋಪುಂಡು ಒಂದು ಮಾತ ಮನಸ್ಸಡು ದಿವ ನೋಡ್ಚಿ ಜೀವನಡು ಮಾತಿರ್ಲ ಒಂಜೇಲಕ ಉಪ್ಪುಜಿರ ಅಥವಾ ಒಂಜೇಲಕ ಉಪ್ಪರ ಸಾಧ್ಯಜಿ ಪರಿವರ್ತನೆ ಜಗದ ನಿಯಮಗೆ ಪ್ರತಿ ಒಂಜಿ ಮನುಷ್ಯಲ ಪರಿವರ್ತನೆ ಆಪಿನ ಸಹಜ ಅಂಚ ಅದು ಅವೆನ್ ಮಾತೊಂದು ಮಲ್ಪೊಡ್ಚಿ ನಾನು ಈತ ಒಂಜಿ ಸಜೆಷನ್ ಕೊರ್ಪೆ ಮಾತ ಇಲ್ಲದ ದೋಸೆಲ ಒಟ್ಟೇನೆ ಇದೊಂಜಿ ಅದನ್ನೊಂಜಿ ಕಮೆಂಟ್ ಇಟ್ಟು ಪಾಡಿಯರು ಅಂಚ ಯಾನ್ ಪನ್ಪಿನಿ ಪ್ರತಿ ಒಂಜಿ ಒರಿಯಾಗ್ಲ ಸಮಸ್ಯೆ ಪನ್ನಿ ಬೊಕ್ಕ ಐಡನೆ ಒಂಜಿ ಪರಿಹಾರ ಪನ್ಪಿನ ಉಪ್ಪುಂಡು ಅಂಚ ಅದು ಅಗಲಗಲಿ ಪರಿಹಾರ ಮಲ್ಪಲೆ ಒಂದೇನು ಮಾತ ಕಮೆಂಟ್ ಇಟ್ಟು ಪಾಡೊಡ್ಚಿ ನಿಜವಾದ ಎಂಕ್ ಕಮೆಂಟ್ ತೂದು ಒಂಜಿ ಮಸ್ತ್ ಶಾಕ್ ಆಂಡ್ ಎಂಕ್ ಇಂಚಿನಲ್ಲಿ ಒಂಜಿ ಕಮೆಂಟ್ ಬತ್ತಿರತ್ತ ಸಜೆಷನ್ ಪಂದು ಯಾನ್ ಸಜೆಷನ್ ಕೊರೆ ಯಾನ್ ಏರು ಪನ್ಪಿಲಕ್ಕ ಅಂಡ್ ಯಾನ್ ಪನ್ನೆಡ್ದಲ್ಲಿ ತಪ್ಪಿತ್ತು ನಾ ದಯದಿದ್ದು ಕ್ಷಮೆ ಕೊರ್ಲೆ ಅಂಚ ಯಾನ್ ಪನ್ನೆಡ್ರು ಸರಿ ಇತ್ತನ್ ಪಂದಾಂಡಲ ಕಮೆಂಟ್ ಇಟ್ಟು ಪನ್ಲೆ ಎನ್ನಡ್ದಲ್ಲಿ ತಪ್ಪಾತನಲ್ಲ ಸಾರಿ ದಾಯಪನ್ನಾಗ ಒಂಜಿ ಪಾತೆರ ನಮ್ಮ ಅಂಚಿ ಇಂಚಿ ಆಂಡಲ ಅವೇನು ಪತ್ತದು ಐಟ್ ಪಾತೆರ್ನೊಗಲೆ ಉಲ್ಲೆರು ಅಂಚ ಅದು ಯಾನ್ ಪನ್ನೆ ಏತನಿಗಲೆ ಗೊಂದಾಂಡು ಏತು ಸರಿಯಾನೆ ಅನ್ನ ಸಜೆಷನ
ಏನನ್ನು ಗೊತ್ತುಜಿ ಬಟ್ ಯಾನ್ ಎನ್ನ ಒಂಜಿ ನಿಗಲೆಗ್ ಉದಾಹರಣೆ ನನ್ನ ಫ್ರೆಂಡನ ಉದಾಹರಣೆ ಇರೆ ಕೊರ್ನಿ ಅಂಚೆ ನಕ್ಕಡ ಆತು ಪನ್ಲೆ ಅಂಚ ಯಾನಿತ್ತೆ ಎನ್ನ ಬೇಲೆ ಲಾವರಂಡಿ ಅಂಚ ಜಾಸ್ತಿ ಪಾಚರನ್ನು ಕುಲ್ಲುಜಿ ಇರು ಪಂದಿತ್ತಾರೆ ಇರು ವ್ಲಾಗುಡ್ಲ ಅವು ಪನ್ಲೆ ಇಂದು ಪಂದಿತ್ತಾರೆ ಅದಕ್ಕೋಸ್ಕರ ಪನ್ಯಾನು ದಿಕ್ಕೇಳ್ದು ನುಪ್ಪುದ ನೀರು ದಿದಿತ್ತೆ ಅಂಚೆ ನುಪ್ಪು ನೀರು ಬೆಚ್ಚಾದ ಇಕ್ಕ ಬೊಕ ಅರಿಲ ಪಾಡಿ ನುಪ್ಪುಗು ಅಂಚೆತ್ತೆ ನುಪ್ಪುದ ಅರಿನ ಕೊದ್ದಿಯೋಡು ಹೊರ ತೂಪತ್ತುಂಡು ಹೊರ ಲಾಯ್ಕ್ ಪತ್ನಗ ಒಂಚೂರು ಪುಗೆ ಬರ್ಪುಂಡು ದಾಯ ಪನ್ನಗ ಅವಳು ನಮ್ಮ ಅಂಚಿ ಸೈಡ್ ಸೂರ್ಯ ಅಸ್ತ ಆವೊಂದುಂಡು ಅಂಚ ಐತ ಒಂಜಿ ಸೂರ್ಯನ ಕಿರಣ ಅಂತೆ ನಮ್ಮ ಸುತ್ತಮುತ್ತ ಊರ್ನಾಗ ಪುಗೆ ಬರ್ಪುಂಡ್ಗೆ ಅಂಚೆತ್ತೆ ಯಾನ್ ಮೂಲು ಫ್ರಿಡ್ಜ್ಡ್ ದೀತಿನಂಚಿನ ಒಂಜಿ ಕೆಜಿ ಟೈಸನ್ ಕೋರಿ ಅವೇನು ಬಿದೇಗಿ ಇದೆ ಇಂದಿನ ದಾದ ಮಲ್ಪ ಬನ್ಪೆನಿಗಳ್ಳ ನುಪ್ಪು ಬಿದೇಡ್ ದಿಕ್ಕೇಳು ದೀತೆ ದಿಕ್ಕೇಳು ನುಪ್ಪು ದೀತಿನ ಬೇಯೊಂದುಂಡು ನನಲೈತೆ ಗಂಟೆ ಎಡ್ಮ ಒಂದೊತ್ತುಂಡು ದಿಕ್ಕೇಳು ದಿನ ಅಂಚನೆ ಮೆಲ್ಲ ಬೀಪಿನಿ ಬೊಕ್ಕ ದಾದನ್ನಗ ಕೊತ್ತಲಿಗೆ ಮಾತ ದೀಂಡ ಅಂಚನೆ ಕೊತ್ತಲಿಗೆ ದೀಂಡ ಪನ್ಪಿನೆ ಬರ್ಚಿ ಅವು ಬೊಕ್ಕ ಸ್ಲೋ ಬೇಯ್ಪಿನಿ ಲೆಕ್ಕ ಅಂಚೆತ್ತೆ ಸಾನ್ನಿಧ್ಯ ಒಂಚೂರು ಒತ್ಪಾರೆ ಮಾತ ಇತ್ತಂಡು ದಾದನ್ನಗ ಅಲ್ಲ ಇದೊರ್ತು ಬರೆದು ಮಾತಾತಿ ದುವಿನ ಒಂಚೂರು ಉಪದ್ರ ಚೂರು ಜಾಸ್ತಿ ಆಗುಂಟು ಕೇಳ್ಕೊಂತೀನಿ ಒಂಚೂರು ఆయన ಪೋಖ್ರಿ ಜಾಸ್ತಿ ಆಪುಂಡು ಓದರ ಪೂಜೆ ಓದರ ಬರರೆ ಅಂಚ ಅಂಚ ಅವಳು ಬುಡ್ದು ಬತ್ತೆ ಅವಳು ಕೇಂದಿಜೆ ಅವಳು ಕುಲ್ಲರ್ ಕೇಂದಿಜೆ ಇಜಿನ ಅವಳು ಅಂತ ಕುಲ್ಲದೊಲಿ ಅಂಚ ಐತೆ ನಾನು ಒಂದು ಟೈಸನ್ ದ ಕೋರಿದ ಸುಕ್ಕ ನಿಜವಾದ್ಲಿ ಟೈಸನ್ ನಿಜವಾದ್ಲ ಇನಿ ಸುರುವೆ ನಂದಿ ಅದು ಮಲ್ಪುನು ಟೈಸನ್ ದ ಕೈಪು ಟೈಸನ್ ದ ಕೋರಿ ಸುಕ್ಕ ಮಲ್ಪರೆ ಟೈಸನ್ ಏಪಲ ಮೇರೆ ಕನಪುಜ್ಜೆರ್ ಟೈಸನ್ ಕನಪಿನಿ ಇನಿ ಸುರು ಇಂದು ಪನೊಲಿ ಏಪಲ ಇಂಚ ಇಲ್ಲಡ್ ಫಂಕ್ಷನ್ ಮಾತ ಅನ್ನಗ ಕನದೇರು ಮೇರು ಅಂಚ ತಂಬಿಲ ದಪ್ಪಗ ಮಾತ ಟೈಸನ್ ಕನದಂಡು ಅಡ ಇನಿ ಟೈಸನ್ ಕನ್ನದಿನ ಇನಿ ಪಂಡ ಮರಣ ಐತಾರದಾನಿ ಅನ್ ಕಬಾಬುದ ಪೀಸ್ ಕಂಡ್ರೆ ಪನ್ನಗ ಟೈಸನ್ ದ 1 kg ಕನ ಇದೇರು ಏಪಲ ಇಂಚ ಮಲ್ಪುಗಂದು ಅಂಚ ಫ್ರಿಡ್ಜ್ ಇಡಿದಿತ್ತೆ ಅನ್ನ ಮಲ್ದಿತ್ತುಜಿ ಕೋಡೆ ಎಂಕುಲು ನಾನ್ ವೆಜ್ ತಿನ್ಪುಜಂದು ಅಂಚ ಇನಿತ್ತೆ ಅನ್ನ ಗೆತ್ತ ಫ್ರಿಡ್ಜ್ ಇಡ್ದು ಗೆತ್ತದು ಅವನಿತ್ತೆ ಕೋರಿ ಸುಕ್ಕ ಮಲ್ಪರೆ ಟೈಸನ್ ಕೋರಿ ಸುಕ್ಕ ಅಂಚ ರಪ್ಪ ಆವೋಡು ಗಂಟೆ ಎಡ್ಮಾಂಡ್ ಅಂಚ ಐತೆ ರಪ್ಪ ಆವೋಡು ಬಂದಿತ್ತೆ ಈ ಕೋರಿದ ಸುಕ್ಕ ಮಲ್ಪರೆಗೆ ಅನ್ನ ಬೇಯರೆಗ್ ಕುಕ್ಕರ್ಡ್ ಮಲ್ತಂದುಲ್ಲೆ ನಿಜವಾದಿ ಕುಕ್ಕರ್ಡ್ ಮಲ್ತದ ಒಂಜಿ 4 ಸಿಟಿ ಲಾಯ್ಕ್ ಪೋಂಡ ಲಾಯ್ಕ್ ಬೇಯ್ಪುಂಡು ಇಜ್ಜಿನ ಈ ಒಂಜಿ ಟೈಸನ್ ಪಕ್ಕ ಬೇಯ್ಪುಜಿ ಜೋಕ್ಲೆಗ್ಲ ಮಸ್ತ್ ಹೀಟ್ ಆಪುಂಡು ಅದಕ್ಕೋಸ್ಕರ ಕುಕ್ಕರ್ಡ್ ಐತೆ ಅನ್ನ ಮಲ್ಪೊಡು ಬೊಕ್ಕ ಮಸಾಲ ಮಾತ ಎಂಚಿಗೆ ಎಪ್ಪು ಬಂದಿಗಲೊಟ್ಟಿಗೂ ಶೇರ್ ಮಲ್ಪೆಯನ್ ಟೈಸನ್ ಕೋರಿದ ಸುಕ್ಕ ಯಾನ್ ಮಲ್ತೆ ಬಾರಿ ಒಂಜಿ ಕಮ್ಮೆನ ಅಂಚನೆ ಬಾರಿ ರುಚಿ ಆತಂಡು ಈ ಒಂಜಿ ರೆಸಿಪಿನ ಯಾನ್ ಮಾತ್ರ ನೆಕ್ಸ್ಟ್ ವಿಡಿಯೋ ನಿಗಲೆಗ್ ಅಪ್ಲೋಡ್ ಮಲ್ಪುವೆ ದಾಯಪನ್ನಾಗ ಈ ಒಂಜಿ ವಿಡಿಯೋಲ ಮಸ್ತ್ ಲಾಂಗ್ ಆಂಡ್ ಅಂಚನೆ ವ್ಲಾಗುದೊಟ್ಟಿಗೂ ಒಂಜಿ ರೆಸಿಪಿ ಪಾಂಡ ಕೆಲಬೇರೆ ಒಂಚೂರು ತೂಪುಜ್ಜೆರ್ ಅದಕ್ಕೋಸ್ಕರ ಈ ಒಂಜಿ ರೆಸಿಪಿ ನಾನು ನೆಕ್ಸ್ಟ್ ವಿಡಿಯೋಡು ಪಾಡುವೆ ಮಾತೆರ್ಲ ಒಂಜಿ ಸಪೋರ್ಟ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋಡು ಅಂಚನೆ ಇನ್ನಿತ ವಿಡಿಯೋ ನಾನು ಮುಗಿತಂದುಲ್ಲೆ ಅಂಚನೆ ಈ ವಿಡಿಯೋ ನಿಗಳಿಗೆ ಇಷ್ಟನ ಒಂಜಿ ಲೈಕ್ ಕೋರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸುರು ತೂಪಿನಗು ಪಂದಾಂಡ ತಪ್ಪದೊಂಜಿ ಸಬ್ಸ್ಕ್ರೈಬ್ ಆಲೆ ಬರೆತಿತ್ತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅದ ಮುಟ್ಟ ಮಾತಿರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್